ನಾನು ಬರ್ಪುಣತೆ ನಜ್ಜ ಮಗ ಬಿಡಿದೆಯಾ ನೀ ಮಾಡ್ಬೋದು ಕಲಿಯಾ ಈಲ ಬಕೊಂಡ್ ಎಂಚಿನ ಒಂದು ಮಾತ ಕಪ್ಪುದೇನು ಎಂಜಿನೇಕ್ ಮಾಡುದು ಈತ ಕೋಟೆ ಬಗಲ್ಲಿ ಕಪ್ಪದ ಡ್ರೆಸ್ ಕೊಂದಲೆಂದು ಕಪ್ಪದ ಕೆಂಡೆ ಕೊರಿಯರ್ ಆಂಡ್ ಆಯ್ಕೆ ಮಂಗ್ಯಲ್ದ ಪಟ್ಟಿ ಪೂರ ಬರ್ಪುಟ ಸಾವಳಿ ನಾ ಮಲ್ಲತ್ತು ಇತ್ತೆಲ್ಲ ಕ್ಲೈಂಟ್ ಬರ್ರೆ ಅನಕ ನಿಖಲ್ ಬಿಸಿ ಇತ್ತಲಕ ತೋಚ್ಪೋ ಒತ್ತುಲ ಉಂಟಾವು ಸುರೂಕು ಯಾನಿಂಚ ಲುಕ್ಕು ಕೊರ್ನಕ ನಿಕ್ಲೆ ನನ್ ಪುಕರ ಸ್ಟಾರ್ಟ್ ಮಾಡ್ಕೊ ಓಕೆ ಐಕ ರೆಡಿ ಇಲ್ಲ ಈ ಹೋಲ್ ಜೈತೀನಿ ಎಲ್ಲ ಕೇಳ್ ಮಾಡ್ತೀನಿ ಜಗಲಿ ಜೈತಿನ ನಾನು ನಿಕ್ಲೆ ಎಂಚ ರೆಡಿ ಆತಾ ಎಸ್ ಸರ್ ಮೆಲ್ಲ ಐ ಆಮ್ ಕಮಿಂಗ್ ಸರ್. ಕಮಿನ್ ಕಮಿನ್ ಅಲ್ಲೇರಿಯಾಲು ಯಾಕೋ ನಾನು ನೀವು ಇಲ್ಲೇಂಚೆ ಓ ಸರ್ ಫೋನು ಮಲ್ಲಿರ್ನ ओ मल्लिया जी हेलो मल्लिया जी कैसे हो उला ला ला उला ला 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 लो उला ला ला उला ला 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 लो अरे हमारा चेयर गर्ल सब कैसा है ನಮ್ಮ ಯು ಬಿ ತುಂಬದಲಕ ಸ್ಟ್ರಾಂಗ್ नहीं है एफ तो किकुंड है अंडा ಜಾಸ್ತಿ ಬರ್ಲಕ್ಕ ಕುಂಡ್ है हाँ नहीं नहीं आप इंडिया में कभी आ रहा है हमारा बॉर्डर में आ जाओ ना उधर तो नुंगल मीट मिलता है ಆಬಳ್ಳಿ ಸಂಗ ಓ ಈ ಸರಿ ಬರ್ಸ ಬಿಡ್ದು ಮಲ್ಲಿಗೆ ರೇಟ್ ಕಮ್ಮಿ ಆಗ್ತದೆ ಹೆಂಗ್ ಗೊತ್ತುಂಡು ಈ ಸರಿ 10 ಕೆಜಿ ಬಳ್ಳಿ 10 ಕೆಜಿ ಬಳ್ಳಿ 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 ಪಕ್ಕ ಈ ಏಡವಾತೀರ್ನು ಪೂತ ಮಳ್ಳಿ ಎರಡು ಅತ್ತ ಒಂದು ಮಲ್ಲೀರಿ ನಮ್ಮ ಮಾಲ್ದ ಅರ್ನ ಕೇಸ್ ನಮಡುಂಡು ಆರು ಇಂಡಿಯಾ ಬರ್ತರಿಗೆ ಆಂಡ ಕಾಚು ಕೊರ್ಪು ಜಾಗ ಕಾಚಿಗೆ ಇನ್ನು ಮಾಲ್ ಕೊರ್ಪಾಂಡು ಒಂದು ಆರ್ಟಿಸ್ಟ್ ಪ್ರಾಬ್ಲಮ್ ಅಲೆಗ್ ಹಾರ್ಟ್ ದ ಪ್ರಾಬ್ಲಮ್ ಇತ್ತಿನೇಟೆ ಊರ್ಡು ಬತ್ತ ಸಟ್ಲ ನಿಖಿಲ್ ಹೊರಡು ಇಂಗ್ಲಿಷ್ ಮಾತಾಡ್ತಾರೆ ಉಂಡು ಇಂಗ್ಲಿಷ್ ಉಂಡು ಸಮಸ್ಯೆ ತಾದಮ್ಮ ಎಂಕುಲು ಒಂಜಿ ಜಾಗೆದೇ ಇದ್ದ ಎಂಕುಲು ಇಲ್ಲು ಕಟ್ಟ ರೆಡಿ ಅನಗ ಆಯ್ತು ರಡ್ಡು ಜನ ಮತ್ತು ಕುಲ್ದಿನ ಕುಲ್ ಅಕ್ಕರನೆ ಕೆಂಜರ್ ಮನ್ಪೆ ಈರ್ ಎಂಚಾಣ ಮಲ್ತ ಅಕ್ಲೆಲ್ಲ ಅಕ್ಕ ಅವಡು